ಇದು ಬೇರೆ ದಾಣ್ಪುರನೇ ಒಂಜಿ ಮಲ್ಲ ಒಂದೊಂದು ಏ ತಿಮರ ಬೇಜಾರ ಅಂತೀನಿ ಅನಿಕ್ ಒಂದು ಬೇಜಾರ ಅನ್ನತ್ತೆ ಹಂಗೀರ್ನ ಗಾಯ್ಸ್ ಹೆಂಗಿತ್ತು ಯಾರು ಹಾಕಿರಿ ಟೀ ಶರ್ಟ್ ಮಣ್ಣಾಂಡ 6 ಕಡೆ ಟೀ ಶರ್ಟ್ ಲೆಪ್ಪಲೆ ಕೊಕ್ಕನ ಬಾಬಾ ಬಾಬಾ ಬಲ್ಲೆ ಬೇಡ ಮಗ ಕೊತ್ತಂಬರಿ ತಪ್ಪಲಕ್ಕೊಂಡು ಕಾಡು ಮೇಡುಗಳನ್ನು ಅಯ್ಯ ಸಾಮಾನ್ಯ ಇದು ಕರ್ ಮೊಟ್ಟ ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಸೊ ಗಾಯ್ಸ್ ಇನ್ನು ನಮ್ಮ ಸಂದೀಪ್ ಅಣ್ಣನ ವೈಫ್ ಎನ್ನ ಅತ್ತಿಗೆ ಆರ್ನ ಇಲ್ಲ ಬೈದ ಈ ಅದು ಅಂಚ ಪನಾಪುರ ಅಲ್ನ ಆರ್ನ ಇಲ್ಲು ತುದಿತ್ತು ಜೊಲು ಅಂಚ ಇಂಕಲು ಇನ್ನು ಇದೆ ಬೈದ ಹಾ ಲಿಂಬೆ ಬಲ್ತಾ ಸರಿ ಮಲಮಲ್ಲ ಲಿಂಬೆ ನಮ್ಮ 2 ಜನ ತಿಮರ ಬೆಜ್ಜ ಒಂದು ಕಂಡದ ವರಿಟ್ ಜೋಕುಲಿಗೆ ಮರ್ದಗೆ ಇದು ಬೇರೆ ದಾಣ್ಪುರನೇ ಒಂಜಿ ಮಲ್ಲ ಟಾಸ್ಕ್ ಆತಂಡು ಭಾರಿ ಮಲ್ಲ ಒಂಜಿ ಬೇಲೆ ದಾಂಟು ಅವು ಪುರ ಅದಾಗೆ ಅವು ಪುರ ಲವ್ ಪುನಗ ಇತ್ತೆ ಮದ್ಮೆ ಅದು ಜೋಕುಲಾಂಡದೆ ನನ್ನ ಬೇಲಿ ಬರೆದ ಅಂಟು ಯಾವ ಜಾ ಅದಾಗೆ ಬೇಲಿದಾರ ಇತ್ತು ಜದ ಪುರ ಅಂಚಿನ ಗಾಯ್ಸ್ ಮುಲ್ತ ಪ್ಲೇಸ್ ತುಲೆ ಎಂಚ ಉಂಡೊಂದು ಫುಲ್ ಸರೌಂಡಿಂಗ್ ಗ್ರೀನರಿ ಇಂಚಿಲ ಗ್ರೀನರಿ ಮೇರೆ ಪುರ ತಿಮರ ಪುರ ಕೊಯ್ಪಿನಟ್ ಎತ್ತಿದ ಕೈ ಒಂದೊಂದು ಏ ತಿಮರ ಬೇಜಾರ ಅಂತೀನಿ ಅನಿಕ್ ಒಂದು ಬೇಜಾರ ಅನ್ನತ್ತೆ ಅವು ಏನಾಯ್ತು ಉದರ್ ತೇವು ಅಲ್ಲಿಗೆ ತೇವು ತಿಮರ ಒಂದು ಗೊತ್ತು ಜನಲ್ಲ ಹಾ ತಿಕ್ಕ ಐಟನ್ ಫಜೀರುಂಡು ಎನ್ನ ಪೂಕಿ ಹೆಂಚಪ್ಪನ ಹೆಂಗ್ ಗೊತ್ತೇಜಿ ಮಾರೆ ಹೀಗೆ ಓದುತ್ತೀನಿಯಾ ಅಣ್ಣ ಪೂಕಿ ತೋಜಿನ ಅವಲಿ ಮಾರೆ ನಿನಗೆ ಅಂಚತೆ ಜೋಕುಲು ಆರುಂಟಲ್ಲ ಕೋರಿಗೆ ಒಂದು ಪಾಡೊಂದುಲ್ಲ ಏನ ಮುಪ್ಪಾಡೊಂದುಲ್ಲ ರೈಸ್ ಕೋರಿಗೆ ರೈಸ್ ಪಾಡ್ ಬನ್ನಿ ಮೇರೆ ಅವು ರೈಸ್ ಪಾಡಬೇ ಇನ್ನ ಮಂಡೆ ಅರಿ ಪಾಡುಗೆ ಗಾಯ್ಸ್ ಹೆಂಗಿತ್ತು ಯಾರು ಹಾಕಿರಿ ಟೀ ಶರ್ಟ್ ಮಣ್ಣಾಂಡ 6 ಕಡೆ ಟೀ ಶರ್ಟ್ ಎನ್ನ ಟೀ ಶರ್ಟ್ ಪೂರ ಚನ್ನಿ ಮಲ್ದಲು ಮೂಲು ಕುದುರೆ ಹೆಂಗೊಂಜಿ ಪಾಡೊಂಡ್ರೆ ಅಂತ ನಾನು ನೆಕ್ಸ್ಟ್ ಕಂದಿತ್ತೆ ಅವೇನಲ್ಲ ಕಡೆಗೆ ತುಳು ಬಣ್ಣ ದಾದ ನೀನು ನೋಡಿ ಬಾರಿ ನೆರ್ಪೆ ಅಂತ ನೆರ್ಪೇನ ಅತ್ತಿಗಲಿಗೆ ಅವ್ರು ನಮ್ಮತ್ತವು ಅಂಚೆ ಬರ ಅಗರ್ಲೈ ಬರೀ ಶೋರ ಬೋಲತೆ ಇಲ್ಲ ಅಗರ್ಲೈ ಪೂರ ಗೆಡ್ಡೆ ಅಭ್ಯಾಸ ಗಾಯಿಸ್ತು ಮುಡಿಂಚಿ ಹಂಗೀರ್ನ ಒಂದು ಲಾಯ್ಕಾಂಡ್ಯ ಫುಲ್ಲು ಕೆಸರು ಪಿರಡು ಎನ್ನ ಹಂಗಿಲ್ಲ ಸಂದಿ ಮಾಡದ ಅಲ್ಲ ಅತ್ತಿಗೆನ ಲಾಯ್ಕಾಂಡಿ ಹಂಗಿ ಜಾಗ್ರತೆಗೆ ಒಡ್ಡೆ ಮುಟ್ಟ ತುಳು ಓಕೆ ಗೈಸ್ ಯಾರಣ್ಣ ನಮ್ಮ ಪುಟಾಣಿ ನಡಿ ಬೊಪ್ಪೆ ನಮ್ಮ 2 ಜನ ಅಮರ ಜೋಕುಲ್ ನಡಿ ಅಗು ದಾದ ಮಲ್ಪಿರ್ತು ಕನಿ ಉದ ಜಪಾಯ್ ಬಲಿ agak video ini. Dal punya, dal punya. Iya na padno, kokka ge. Kokka ge na padno, mamam padne. Mamam ma.
ಲೆಪ್ಲೆ ಬಾಬಾ ಲೆಪ್ಲೆ ಕೊಕ್ಕನ್ ಲೆಪ್ಲೆ ಮಗ ಬಾ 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 ಲೆಪ್ಲೆ ಕೊಕ್ಕನ್ ಬಾ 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 ಬಲ್ಲೆ ಇಂಚೋಲೆ ಇಂಚೋಲೆ ಮಗ ಮಮ್ಮಮ್ಮ ತಿನ್ನೋಡು ಕೊಕ್ಕ ಇಂಚೋಲೆ ಇಂಚೋಲೆ ಇದು ಹಾಂ ಪಾಡ್ಲಿ ಅಲ್ಪನೆ ಪಾಡ್ಲಿ ಹಾಂ ಅಲ್ಪಡ ಕೇರ್ನು ಹೋಲ್ಲ ದೊಡ್ಡ ಕೊಕ್ಕನ ಪತ್ತರಣ್ಣ ನಾಳೆ ಹತ್ತಿರು ಕೊಕ್ಕ ಕೊಕ್ಕ ಬಾ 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 ಬಲ್ಲೆ ಬಾ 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 ಅಪ್ಪ ಅಮ್ಮ ಉಂಡು ಅಮ್ಮ ಮಗುರ್ದು ಆಶಾ ಮಿಸ್ ಆಣ ಮಾರ ವಿಡಿಯೋಡು ಏನೇ ಬಕ್ಕ ಬಾರಿ ಒಂಜಿ ಮೆಲ್ಲ ಮಸ್ತ್ ಕೊಯ್ಪಿಲ ಕಾಲ್ಪೋಲ್ಬೋದು ಕುಕ್ಕತ್ತು ಮಗ ಲಿಂಬೆ ಅಂಡ ತೂರ ಕುಕ್ಕಲಕ್ಕಲ್ಲಿ ಉಂಡು ಆತ್ಮಲ್ಲ ಉಂಡು ಅಂದ ಕುಕ್ಕತ್ತು ಮಗ ಲಿಂಬೆ ದೊಡ್ಡ ಕೊಲ್ಲೆ ಬಲೆ ದೊಡ್ಡ ಕೊಲ್ಲೆ ದೊಡ್ಡ ಕೊಲ್ಲೆ ದೊಡ್ಡ ಕೊಲ್ಲೆ ಬಲೆ ಇದು ಉಳಾಯಿ ಇಪ್ಪಡು ಇದು ಕೂಡ ಮಲ್ಲ ಏನದ ಸಾವಿರ ಖರ್ಚಿದಲ್ಲ ಅಪೂರ್ಣ ನೀಲ ಪಿರಾಡು ಅವಲ್ ಪಿರಾಡು ಉಂಡು ಕಿನ್ನ ಮಾತ್ರ ಇಂಚಿನ ಉಂಡು ಇಲ್ಲಾಡು ಮೂಲು ಮಾವಿನ ಇಲ್ಲಾಡು ಅವಳು ವರ ಆತನ ಅಂದ ಆತಿ ಲಾಪುಜಿ ಬೋಡಿ ಮಗ ಚೀ ಉಂಡು ಪೋಯಿ ಪೋಯ್ ಮಗ ಏನೇನೆ ಇರುಂದು ಬಂದಿದ್ದ ಬರ್ತದ ಅವೇನೇನು ಅದು ಕೊಡ್ತೀನಿ ರಸ ಗುದ್ದು ರಸ ಪುರಿಕ ಬದನೆ ಏನ ಬಂದ ಬದಲ ಏನಿದ ಪಂಚಪತ್ರ ಪಂಚಪತ್ರ ಹೂವಿ ಗಿಡ ಬರ್ತದಲ್ಲ ಮರ್ದಗಳು ನಾಯಕ ನೆತ್ತಲಕ್ಕೊಂಡಿ ಕೊತ್ತಂಬರಿ ತಪ್ಪಲಕ್ಕೊಂಡು ಅದ ಕೊತ್ತಂಬರಿ ತಪ್ಪಲಕ್ಕ ಡಿಸೈನ್ ಒಂಚೂರು ಚಿನ್ನಪದ್ರ ಅಂತ ಪಂಚಪತ್ರ ಪಂಚಪತ್ರೆ ವೈಕೆಡ್ಡು ಬಂಜಿ ಪುರಿಕ ಮಾತ ಕರ್ಮ ಗೆಪ್ಪರೆ ಕತ್ತಿಗೆ ಅನ್ಪುಣು ಕರ್ಮ ಆತನಾಗೆ ಎಂಚಿನ ಕ್ವಶನ್ ಗೈಸ್ ಕರ್ಮ ಬಜಿರಿಯಾ ಹಿಂಗೆಲ್ಲ ನಡ್ಜಂತ ಸರ್ಕಸ ಒಂದು ಬರ್ರೆ ಈಗ ಬತ್ತಿ ಹೆಂಗ ಕನ್ಪ ಏ ಉಂತಿಯಾ ಹೆಂಗ ಕರ್ಮ ಅನ್ಪಯ್ಯ ಅಗಲೆ ಕೊಲ್ಲಿ ಅಮ್ಮ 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 ಪೋಯ್ನಿ ಅಮ್ಮ ಪೋಯ್ನಿ ಪುಲಿ ಪುಲಿ ಕಾಡು ಮೇಡುಗಳನ್ನು ಅಯ್ಯ ಸಾಮ ಏನು ಕಾಡು ಮೇಡುಗಳನ್ನು ದಾಟುತ್ತಾ ಬಂದು ಏನಕ್ಕೆ ಪಚಕ್ಗೆ ಯಾವ ಹೆಂಕಲೇ ಅದನ್ನ ಜಾಸ್ತಿ ಪಡ ಎರಡು ಕೊರ್ಲಿ ಒಕ್ಕಡೆ ಇಡೀ ಮಟ್ಟ ಬರ್ತದೆ ವೇಸ್ಟ್ ಆಗುಜಾ ಒಂಜಿಗೊಂಡ ಆ್ಯಕ್ಚುಲಿ ಏನು ಕಟ್ಪಡು ಹಾಂ ಮೆಲ್ಲ ಮೆಲ್ಲ ಸಂದಿ ಬಣ್ಣಾಗು ಒಂಜೆ ಬಡಿದಿಪ್ಪು ಅದು ಹಾಂ ಅದು ಎನ್ನ ಬಡಿದ ಅವಲಿಜ್ಜ ಅದು ಗೈಸ್ ಕರ್ಮು ಬೇಕಾಗಿದ್ದಲ್ಲಿ ಕಾಂಟ್ಯಾಕ್ಟ್ ಮಾಡಿ ನಮ್ಮ ಕವಿತಾ ಶೆಟ್ಟಿ ಬಜಗೋಳಿ ಒಂದು ಊರದ ಬದರಣೆ ನೆಲ್ಲಿಕಾರ್ ಕವಿತಾ ಶೆಟ್ಟಿ ನೆಲ್ಲಿಕಾರ್ ಹಾಂ ನನ್ನ ಜವಾಬ್ ನೋಡಿಗೆ ಅಂದ
ಗೈಸ್ ನನಗೆ ಅಲ್ಪ ಗ್ರೀನರಿ ತಗೋಬೇಕಾಯ್ತಲ್ಲ ಮುಳ್ತುಲೆ ಒಂದು ಇಲ್ಲದ ಈ ಸೈಡ್ ಮುಲ್ಪಲ್ಲ ಫುಲ್ ಗ್ರೀನರಿ ಪೂರ ಗ್ರೀನರಿ ಒಂದು ಇಲ್ಲದ ಸುತ್ತ ಪಿರೋಡು ಕಂಗದ ತೋಟ ಇಂಚಿಡಿಲ್ಲು ಎದುರುಡು ಕಂಡ ಸೈಡ್ ನಮ್ಮ ಕವಿತಾ ಶೆಟ್ಟಿ ಇದು ಕರ್ ಮೊಟ್ಟಾನ್ ತುನಾಳ್ ಕೂಡ ಅತ್ತಿಗೆಡ ಐಟು ಸಾರ್ಲಿ ಪಾಯಿಂಟ್ ನೆನಪುಂಡ ಎಕಡದ ಕ್ಲಿಪ್ ಉಂಡು ಎಕಡದ ವಿಡಿಯೋ ಉಂಡು ಕೊಡಿಯು ಕಡೆ ಒಂದು ಗೊತ್ತು ಜನ ಈಜಿ ಈಗ ನಾಲ್ಪನ ಇತ್ತಾನೆ ಎರಡು ಇಚ್ಚಿ ಮಿತ್ರ